ಹಲೋ ಫ್ರೆಂಡ್ಸ್, ನಮ್ಮ ಗೀತೆ ಕಿಚನ್ಡಿನಿ ಕಡ್ಲೆದ ಪಲಾವಿಂಚ ಮನ್ಪುನು ತೂಕ ಮೂಲು ಕಡ್ಲೆನ ಮೂಜಿ ಗಂಟೆ ಬುದುಲದಿತ್ತೆ ಕುಕ್ಕರ್ಡು ಅಂತೆ ನೀರು ಪಾಡ್ದು ಐಕೊಂಚೂರು ಉಪ್ಪು ಪಾಡ್ದು ಒಂಜಿ ಮೂಜಿ ಸಿಟಿ ನಮ್ಮ ಕುಕ್ಕರ್ಡು ಒಂದು ಸಪ್ರೇಟ್ ಆದಿ ಬೇಯ್ಪಾಡು ದೇಪಂಡ ಕಡ್ಲೆ ಬೇಗ ಬೇಯ್ಪುಜಿ ಐಕ್ಕೋಸ್ಕರ. ಇತ್ತೆ ನಮ್ಮ ಪಲಾವ್ಗೆ ಬೂಡ್ತೀನಿ ಒಂಜಿ ಮಸಾಲ ರೆಡಿ ಮಂತೊಂದುಲ್ಲ. ಮೂಲೊಂಜಿ ಮಿಕ್ಸಿ ಜಾರ್ಗೆ ಒಂಜಿ ಅರ್ಧ ಇಂಚು ಶುಂಠಿ, ಒಂಜಿ ಕಂಡೆ ಬೆಳ್ಳುಳ್ಳಿ, 4 ಕಾಯಿ ಮುಂಚಿ ಐತೊಟ್ಟಿಗೆ ಅರ್ಧ ನೀರುಳ್ಳಿ ಪಾಡ್ದು ನಮ್ಮಂದೇನು ನೈಸ್ ಅದು ಕಡೆಯೋಡು ನೀರು ಮೀನು ಪಾಡನ ಬುಡ್ಚಿ ನಮ್ಮ ಕಾಯಿ ಮುಂಚಿ ಪಾಡ್ದು ಐತೊಟ್ಟಿಗೆ ಕೊತ್ತಂಬರಿ ಸೊಪ್ಪು ದಾಲಿತ್ತೆ ಪಾಡೊಂದಿಜ್ಜ ನೀರು ಪಾಡಂದೆ ನೈಸ್ ಮಂತ್ ಕಡೆಕ ಈರಂಡೆಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ನ ಹೊಸ ತೂಪಾರ್ನಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊನ್ನೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ವಿಡಿಯೋ ಬರ್ಪುಂಡು. ಇತ್ತೆ ಮೂಲೊಂಜಿ ಕುಕ್ಕರ್ ನಾನು ಗ್ಯಾಸ್ ತಮಿತ್ತು ದೀತೆ ಐಕೊಂಜಿ ರಡ್ಡಿರ್ದು ಮೂಜಿ ಚಮಚ ಎಣ್ಣೆ ಪಾಡ್ದೆ ಎಣ್ಣೆ ಪಾಡ್ದಿಜಿ ಇತ್ತೆ ನಮಕ್ ಪಲಾವ್ಗೆ ಬೋಡ್ತೀನಿ ಅಂಚಿನ ಮಸಾಲ ಐಟಮ್ನ ಎಣ್ಣೆಗೆ ಪಾಡೊಂದುಲ್ಲ. ಒಂಜಿ ಚಕ್ಕೆ, ಲವಂಗ, ಪಲಾವ್ ಎಲೆ ಬೊಕ್ಕ ಒಂಚೂರು ಬಡೆ ಸೊಪ್ಪು ಬೊಕ್ಕ ಒಂಜಿ ಏಲಕ್ಕಿ ಪೂರ ಪಾಡೋಡು. ಐದಕ್ಕ ನಮ್ಮ ಐಕೊಂಜಿ ಅರ್ಧ ನೀರುಳ್ಳಿಲ ಪಾಡೊಂದುಲ್ಲ. ಅರ್ಧ ನೀರುಳ್ಳಿನ ಪಾಡಿ ಬೊಕ್ಕ ಶೋಕ್ ಮಂತ ಪೊತ್ಪೊಡೋರು ಎಣ್ಣೆ ಫ್ರೈ ಆವಡವು. ನಿಕ್ಲಿಗೆ ನಮ್ಮ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋದಲ್ಲ ಇಷ್ಟ ಅಂಡ ಐನತ್ ಲೈಕ್ ಮನ್ಪ್ಲಿ, ಶೇರ್ ಮನ್ಪ್ಲಿ, ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲಿ. ಇತ್ತೆ ಎಣ್ಣೆಡು ನೀರುಳ್ಳಿ ಶೋಕು ಫ್ರೈ ಆಯ್ಬೊಕ್ಕ ನಮ್ಮ ಕಡೆದೀತಿನಂಚಿನ ಮಿಕ್ಸಿ ಜಾರ್ಡ್ ಕಡೆದೀತಿನ ಗ್ರೀನ್ ಮಸಾಲನ್ನು ಪಾಡ್ಗ ಅವೆನ್ನ ಪಾಡ್ದೆ ಶೋಕು ಪೊತ್ಪೊಡು ದಾಯಪಂಡ ಇಟ್ಟು ಕಾಯಿ ಮುಂಚೆ ಆದಪ್ಪು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಆದಪ್ಪು ಅವು ಪೂರ ಪಜ್ಜಿ ಉಂಡು ಅವು ಒಂಚೂರು ಎಣ್ಣೆಡು ಶೋಕು ಫ್ರೈ ಆವಡಾಯ್ತಾ ಪಜ್ಜಿ ಸ್ಮೆಲ್ ಪೂಡ ಇಕ್ಕೋಸ್ಕರ. ಇತ್ತೆ ಒಂದು ಪೇಸ್ಟ್ ಶೋಕು ಎಣ್ಣೆಡು ಫ್ರೈ ಆತಂದಂಡ ನಮ್ಮ ಇತ್ತೆನೆ ಕೊಂಚ ಟೊಮೆಟೊ ಪಾಡ್ಗ ಅವಿನ ಇಲ್ಲಿಯ ಕಟ್ಟು ಮಲ್ತು ಪಾಡೋಡು. ಇತ್ತೆ ಐತೊಟ್ಟಿಗೆ ನಮ್ಮ ಉಪ್ಪು ಪಾಡ್ಗ ನಮ್ಮ ಕಡಲೆ ಬೇಯಿನಾಗಲೂ ಉಪ್ಪು ಪಾಡ್ದ ಮೂಲು ಉಪ್ಪುನ ತೂತು ಪಾಡೋನ್ಲೆ ಟೊಮೆಟೊ ಒಂಚೂರು ಉಪ್ಪು ಪಾಡಿಕೊಳ್ಳೆ ಮೆತ್ತಗೆ ಹಾಪೊಂದು ಉಪ್ಪು ಪಾಡೊಂದುಲ್ಲೇನು. ನಮ್ಮ ಕಡ್ಲೆದ ಪಲಾವ್ ಒಂದು ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ಸ್ ಪಾಡೊಂದುಲ್ಲ ಹೌದಾದಂದು ನಾನು ವಿಡಿಯೋ ಪನ್ಪೆತ್ತೇನೆ ಇತ್ಲಿಗೆ ಅವೇ ಮಸ್ತ್ ರುಚಿ ಕೊರ್ಪುನು ಕಡ್ಲೆದ ಪಲಾವ್ಗು. ಅವೇ ಬಿರಿಯಾನಿ ಮಸಾಲ ಪೌಡರ್ ಪಾಡೊಂದುಲ್ಲೆ ಅವು ಒಂಜಾರು ಚಮಚದಾದ ಪಾಡುವೇನು. ಐತೊಟ್ಟಿಗೆನೆ ಒಂಜಿ 2 ಚಮಚದಾದ ಮುಂಚಿದೊಡ್ಲ ಪಾಡೊಂದುಲ್ಲೆ ಅಂಡ ಖಾರ ತೂವೊನ್ಲಿ ಕಾಯಿ ಮುಂಚಿಲ ಪಾಡೊಂದ ಜೋಕ್ಲೆ ಪೂರ ಪಾಡುನ ಅಂಡ ಖಾರ ಒಂಚೂರು ಕಮ್ಮಿ ಮನ್ಪುಲೆ ಯಾನೊಂಜಿ 2 ಚಮಚದಾದ ಮುಂಚಿದೊಡಿ ಪಾಡೊಂದುಲ್ಲೆ. ಇತ್ತಂದೇನು ಶೋಕ್ ಮತ್ತು ಮಸಾಲನ ಪೂರ ಮಿಕ್ಸ್ ಮಲ್ತೊನ್ಗ ಐತೊಟ್ಟಿಗೆನೆ ಕಡ್ಲೆದ ಪಲಾವ್ ಪಂಡ ಐಕ್ ಬಟಾಟೆ ಎಲ್ಲ ಪಾಡೋಡು. ಬಟಾಟೆನ ಮಾತ್ರ ಒಂಚೂರು ಮಲ್ಲ ಮಲ್ಲ ಮಂತ್ ಕಟ್ ಮಲ್ತು ಪಾಡೋಡು. ಇತ್ತೆ ನಮ್ಮ ಬೇಯ್ಪಾದ ಕುಕ್ಕರ್ ಹಿಡಿದಿತ್ತಿನ ಕಡ್ಲೆನ ಪಾಡಿಯ ಆಯ್ತಾ ನೀರು ಸಮೇತ ಪಾಡ್ದ ನಮ್ಮ ನೀರನ್ನು ಗುಪ್ಪುನ ಬುಡ್ಚಿ ದಾಯಪಂಡ ಅವು ಕಡಲೆ ಬೇಯ್ಪಾದಿನ ನೀರು ಐಕ್ಕೋಸ್ಕರ. ಇತ್ತೆ ನೆಕ್ಕೊಂಚೂರು ಕೊತ್ತಂಬರಿ ಸೊಪ್ಪುಲ ಪಾಡೊಂದುಲ್ಲೇನು. ಐತೊಟ್ಟಿಗೆ ಕಟ್ ಮಲ್ತಿನ ಬಟಾಟೆ ಎಲ್ಲ ಪಾಡೊಂದುಲ್ಲ. ಬಟಾಟೆ ಒಂಚೂರು ಮಲ್ಲ ಮಲ್ಲ ಮಂತ ಕಟ್ ಮಲ್ಪೊಡು ಅವು ಇಜಿಂದ ಬೇಗನೆ ಬೇಯ್ಪುಂಡು ಐಕ್ಕೋಸ್ಕರ. ಇತ್ತೆ ನಮ್ಮ ಒಂಜಿ ಲೋಟ ಅರಿಕೆ 2 ಲೋಟ ನೀರ್ದ ಲೆಕ್ಕ ದಿವೊಂದುಲ್ಲ ಅಂಡ್ ಅರ್ಧ ಲೋಟ ಕಡಲೆ ಬೇಯ್ತಿನ ನೀರು ಇಟ್ಟಿನೆತ್ತಾತ್ರ 2 ಗ್ಲಾಸ್ಗೆ 3-6 ಲೋಟ ನೀರು ದೀಪೇನು. ಏಪಲ ನಿಕ್ಲು ಪಲಾವ್ ಮನ್ಪುಲೆ ಬಿರಿಯಾನಿ ಮನ್ಪುಲೆ ಅಂಡ ನೀರು ಏಪಲ ಬೆಚ್ಚ ಕುದ್ದಿಯೊಂದು ಪೋಡು ಒಂಜ ಬೆಚ್ಚ ನೀರನ್ನೇ ಪಾಡಲೆ ಚೌ ನೀರು ಪಾಡುವರಂದ ನೀರು ಕುದ್ದಿ ಬೊಕ್ಕ ಆರಿ ಪಾಡಲೆ. ಇತ್ತೆ ಮೂಲು ಈ ನಮ್ನೆ ನೀರು ಕೊದ್ದೊಂದುಂಡು ನಿಕ್ಲು ವಿಡಿಯೋ ತೂವೊಂದುಲ್ಲಾರು ನೆಕ್ ಉಪ್ಪುದೆಲ್ಲ ಕಮ್ಮಿ ಆತಂಡ ಇತ್ತೆ ಪಾಡ್ಲೆ. ಇತ್ತೆ ನಮ್ಮ ಅರಿನ ದೆಕ್ಕದೀತಿನ ಅರಿನ ಪಾಡೊಂದುಲ್ಲ. ಅರಿ ಪಾಡ್ದಬೇಕು ಕುಕ್ಕರ್ಡ್ 2 ಸಿಟಿನ ಬೇಯ್ಪಾವೆ 2 ಸಿಟಿ ಅವು 3 ಸಿಟಿ ಬುಡ್ಚಿ ಅಪ್ಪಾಗ ಮೆತ್ತಗೆ ಹಾಪುಂಡು ಐಕ್ಕೋಸ್ಕರ ಒಂಚೂರು ಉದುರು ಪಡಂದು 2 ಸಿಟಿ ಬೇಯ್ಪಾವೆ. ಇತ್ತೆ ಚೌಲಿ ಆತನ 2 ಸಿಟಿ ಆದ ಕುಕ್ಕರ್ ಚೌಲಿ ಆಯ್ಬೇಕ ದೆತ್ತು ತೋಜೊಂದುಲ್ಲೆ ಏತು ಶೋಕು ಕಡ್ಲೆದ ಪಲಾವ್ ರೆಡಿ ಆತನ ತೂಯರತ. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆರ ಮದಪೊಚ್ಚಿ. ಈ ವಿಡಿಯೋನು ನಿಕ್ಲು ತೂಯಿನೇಕ ಮಸ್ತ್ ಧನ್ಯವಾದಲ. ಸೈಡ್ಗೆ ಒಂಚೂರು ರಾಯ್ತ ಎತ್ತನಂದ ಕಡ್ಲೆದ ಪಲಾವ್ ಸೂಪರ್ ಆದುಪ್ಪುಂಡು. ಒಂದು ಜೋಕುಲ ಟಿಫಿನ್ ಬಾಕ್ಸ್ಗೆ ಆದುಪ್ಪು ಅತ್ತು ಏರೆಗ್ಲ ಆಫೀಸಿಗೆ ಪೋಪುನಕ್ಲಿ ಬೇಗನೆ ಮಲ್ತೊನ್ನೊಲಿ ಒಂಜೇ ನಮ್ನೆದ ಪಲಾವ್ ತಿನ್ನಾಗ.
ಈ ವಿಡಿಯೋ ನಿಕ್ಲು ತೂಯ್ನೇಕು ನಿಕ್ಲಿಗೆ ಮಸ್ತ್ ಧನ್ಯವಾದಗಳು.